ಹಾಯ್ ನಮಸ್ತೆ ಮಾತಾಡಿಲ್ಲ ಮತ್ತೆ ಏನು ಚಲರ್ ಸೌಖ್ಯಲ್ಲರತ್ತೆ ಯಾನಂತೂ ಮಸ್ತ್ ಹುಷಾರಿಲ್ಲ ಗೈಸ್. ಯಾನು ಮಸ್ತ್ ದಿನದ ಬೊಕ್ಕ ಒಂದು ಒಂಜಿ ವ್ಲಾಗ್ ಮನ್ಪೊಡು ಬಂದಿಲ್ಲ ಕಂಟಿನ್ಯೂ ಮನ್ಪಾಯನೊಂದು ವ್ಲಾಗ್ ಒಂದೇ ದಿನದ ದಿಂಚಿದ ನಾನು ವಾರ ಒಂಜಿ ಮೂಜಿ ವೀಡಿಯೋ ಎಲ್ಲ ಪಾಡೊಂದು ಇಪ್ಪೆ ಗೈಸ್. ಅಂಚನ ಬೇಜಾರಾಪುಂಡು ಪಾಡ್ರೆಗ್ ತೂಪು ಜೇರು ಲೈಕ್ ಇಜ್ಜಿ ಕಮೆಂಟ್ ಇಜ್ಜಿ ಅಂಚನಾಗ ಏನು ಪಾಡ್ದದ ಆದಿಕ್ಕೆ ಪಾಡ್ನು ಮಸ್ತ್ ಬೇಜಾರಾಪು ನೈಕೋಸ್ಕರ ಏನು ಪಾಡೊಂದು ಇತ್ತಿಜ್ಜಿ ಅಂಡೈತೆ ಕೆಲವೊಳ್ಳೆ ಇವ್ರಿಗೆ ವ್ಲಾಗ್ ಪಾಡೊಂದಿಜ್ಜಾರ ಅಂಚನೆ ಪಾಡ್ಲೆ ಅಂಚ ಬೊಕ ಹೋಮ್ ಟೂರ್ಗೆ ಏನೊಂದುಲ್ಲೆ ಮಸ್ತ್ ಜನ ಹೋಮ್ ಟೂರ್ ಮನ್ಪುರಿ. ಹೋಮ್ ಟೂರ್ ಯಾನಿತ್ತೆ ಮನ್ಪುಜಿ ದಾಯಪಂಡ ಯಾನ್ ಒಪ್ಪುನು ಬಾಡಿಗೆಡತೆ ಇದು ಇನ್ನೇಂಕುಲು ಈ ಇಲ್ಲದ ಹೋಮ್ ಟೂರ್ ಮಂತನ ನೆಕ್ಸ್ಟ್ ಯಾನ್ ಕುಡಂಜಿಲ್ಲದ ಹೋಮ್ ಟೂರ್ ಮಂತೊಂದು ಪಡ ಸ್ವಂತ ಇಲ್ಲ ಅವಡೆ ಇಂಕ್ ನಿಕಲಪುರದ ನಿಕ ಆಶೀರ್ವಾದ ಅಡಿಗೆರ್ ಮತ್ತೆ ಇಂಕ್ ಪ್ರೇಮ್ ಅಂತಂದು ಇರ್ತಿಲ್ಲ ಆನಿರ್ದಿಂಚಿರೆಗೆ ಇಲ್ಲ ಅವಡ ಕಾಪಾಡದು ಅಕ್ಕಲಿರ್ ದಾಂಡಲ ಆಕಲ್ಲ ಒಂಜಿ ದೇವೇರಿ ಕೇಂದ್ರಿಪ ಪಾಡ್ದೆರ ಅಂಚ ದಾಂಡಲ ಇಂಕ್ ಒಂಜಿ ಸ್ವಂತ ಇಲ್ಲ ಅವಡಿಲ್ಲ ಇವಾಗ ಡಿಗ್ರಿ ಫುಲ್ಲು ಯಾನ್ ಹೋಮ್ ಟೂರ್ ಮಂತದ್ದು ಮನ್ಪೊಲಿ ಬಾಡಿಗೆ ಹೋಮ್ ಟೂರ್ ಮಂತ್ ಏತ್ ಪಂಡಲ ಆತೆ ಗೈಸ್ ನಿಕ್ಲೆ ಗೊತ್ತುಂಡತೆ ಐತಾಪುರ ಬಂಗಪ್ಪುಂಡು ಪಂಡದು ಅಂಚ ಮಸ್ತಕ್ಕೆ ಒಂದು ಅಂಚ ಅಂಚ ಗೈಸ್ ಯಾನ್ ಒಂಜಿತ್ತೆ ಬಿದ್ದಾರದು ದೂರ ಪೋಂದಿಲ್ಲ ಪಂಡ ಯಾನ್ ಪೋಪಿನಿ ಯಾನಿಗಲ್ಲದ ಅದಕ್ಕೆ ದೆಂಗ ದೀಪುನತಿ ಪೂರ ಊಲ ವಿಷಯ ಓಪನ್ ಆದ್ ಪಂಡ ಯಾನಿ ಇನಿ ಪೋಂದಿಲ್ಲ ಸುರತ್ ಕಲ್ಲಿಗೆ ದಾಯ ಪಂಡ ಒಂಜಿ ಆಧಾರ್ ಕಾರ್ಡ್ ಪೋಸ್ಟ್ ಆಫೀಸ್ ಕೊರ್ರೆಂಡು ಮೂಜಿ ದಿನ ಅಂಡಿ ಯಾನು ಗೂಗಲ್ ಪಿನ್ ಅಪ್ಲೈ ಮಂದೆ ಅವೇ ಒಂಜಿ ಮಸ್ತ್ ಖುಷಿ ಎಂಕ್ ಈತ್ ಒಂಜಿ ಖುಷಿ ಬರಕಾದ ಒಂಜಿ ಆ ಗೂಗಲ್ ಪಿನ್ ಬರೋಡ ಅಂಡಲ್ಲ ಐತ ಪಿರೋಡು ಎನ್ನ ಒಟ್ಟುಗೆ ಈತ್ ಜನ ಹಿಂಗೆ ಮಸ್ತ್ ಸಪೋರ್ಟ್ ಮಂತದ್ದು ಹೆಂಗೆ ಒಂಜಿ ಸಬ್ಸ್ಕ್ರೈಬ್ ಆವಡು ಕಮೆಂಟ್ ಆವಡು ಲೈಕ್ ಆವಡು ಎನ್ನ ಒಂಜಿ ಲೈವ್ಗೆ ಬರ್ತದ ಅದು ಪುರ್ಲದ ಒಂಜಿ ಪಾತೆರದು ಏನನ್ನು ಒಂಜಿ ಈತ್ ಇಡ್ಡೆ ಮುಟ್ಟಕ್ಕೆ ಅಂತಾರೆ ಯಾನಿ ಅಪ್ಪನೆಲ್ಲ ಯೂಟ್ಯೂಬ್ ಬುರ್ಚಿ ಬಂದು ಬ್ಯಾಡ್ ಕಮೆಂಟ್ ಬರ್ತದೆ ಪನ್ನಗನೆ ಅಪ್ಪನ ಹಿಂಗೆ ಯೂಟ್ಯೂಬ್ ಬುರ್ಚಿ ಹಿಂಗೆ ನಾನು ಯಾನು ಯೂಟ್ಯೂಬ್ ಮನ್ಪುಜಿ ಬ್ಯಾಡ್ ಕಮೆಂಟ್ ಬರೋದುಂಡು ಅಂಚೆ ಪನ್ನಗನೆ ಯಾನು ಬುರ್ಚಿ ಬಂದು ಬುಡ್ತಿನಾಲ್ ಒಂದ ಕುಲ್ಲುದು ಬೊಕ್ಕ ಆಲೋಚನೆ ಆಡು ಇಂಕು ಸಪೋರ್ಟ್ ಆದ ಬತ್ತೇರು ಎನ್ನ ಸಪೋರ್ಟ್ಗೂ ಬತ್ತೇರು ಅಕ್ಕ ಇರು ದಾಯ ಮನ್ಪುಜಾರು ಮನ್ಪುಲಿ ಇಂಕುಲುಲ್ಲ ಇದ್ರಾಗ ಏರು ಬತ್ತಿಜಿಂದಲ್ಲ ಇಂಕುಲ ಆ ಟೈಮ್ ಉಂಡು ಒಂಚೆ ಇತ್ತು ಆ ಟೈಮ್ ಇಂಕು ಸಬ್ಸ್ಕ್ರೈಬರ್ಲ ಮಸ್ತ್ ಆದಿತ್ತೀರು ಲೈವ್ಗೆ ಬರ್ಪಿನ ಜನಕುಲ ಏನು ಮಸ್ತ್ ಒಂಜಿ ಫೇವ್ರೇಟ್ ಆದಿತ್ತೀರಿ ಐಟ್ ಒಂಜಿ ಅನ್ ಕೆಲವು ಪುದರ್ ಪನ್ಪೆ ಫಸ್ಟ್ ಬತ್ತಿನ ಏನು ಈ ಶೋಭಾ ಕೋಟೆಯನು ಅಂಚೆನಿ ವನಿತಾ ಸಾಲಿಯನು ಅಂಚೆನಿ ಇತ್ತೆ ಕಡಲೆಪ್ಪ ಜೋಕುಲು ಅರ್ನ ಮಸ್ತ್ ಒಂಜಿ ಹಿಂಗೆ ಸಪೋರ್ಟ್ ತಿಕ್ಕೊಂದುಂಡು ಅಂಚೆನಿ ಏನಂಜಿ ಗೀತಾ ಆಟೋ ಡ್ರೈವರ್ ಅಲ್ಲ ಬರೋದಿತ್ತಲ್ಲ ಅಂಚೆನಿ ಇತ್ತೆಗೆ ರೀಸೆಂಟ್ ಅದು ಎಂಕ್ ಗುರ್ತಾಯಿನ ಹರ್ಷಿತಾ ದೇವಾಡಿಗ ಅರ್ನಲ ಯೂಟ್ಯೂಬ್ ಚಾನಲ್ ಉಂಡು ಐಟ್ಲಾಗ್ರು ಪಂಡ ಎಡ್ಡೆ ಒಂದು ಮಾತ ಪೋಲಿ ಹರ್ಷಿತಾ ದೇವಾಡಿ ಅಂಚೆನೆ ಎಂಕ್ ನೆಡ್ದು ಬಕ್ಕಲ ಎಂಕ್ ಇರ್ ಮನ್ಪುಲೆಕ್ಕ ಪೋಡಿಚ್ಚಿ ದಾಯಿಗೆ ಈ ಕೆಟ್ಟ ಭಾಷೆಗೆ ಮಾತ ಪೋಡಿದುಕೊಳ್ಳುವರಕ ಇರ್ ಎಡ್ಡೆ ಒಂದುಲ್ಲರು ಈ ಎಡ್ಡ ದೇವೇನ ಆಶೀರ್ವಾದ ಏಪಲ ಉಂಡು ಪಂಡದು ಎಂಕ್ ಕುಡಲ ಸಪೋರ್ಟ್ ಮಂತದು ಹೆಲ್ಪ್ ಮಂತಿ ನಂಚಿನ ಬಾನವಿ ಅಣ್ಣ ಪೂರ್ಣಿಮಾ ಬಂದ ಅನ್ನಪೂರ್ಣಿಮಾ ಅದ್ರ ಉಂಡಲ್ಲ ಈಗ ಬಾನವಿ ಇಟ್ಟುಂಡು ಬಾನವಿ ಆಲ್ಲ ಅಂಚೆನೆ ಇಂಕ ಮಸ್ತ್ ಸಪೋರ್ಟ್ ಆದ್ ಇದ್ದ ಮುಟ್ಟ ಎನ್ನ ಬೆರಿಸಾಯ ಅದು ಇಂಕುಲು ಮೊಬೈಲ್ ಇಂಚ ಯೂಟ್ಯೂಬ್ ಕಾಂಟ್ಯಾಕ್ಟ್ ಆಗ್ತದೆ ಫೋನ್ ಕಾಂಟ್ಯಾಕ್ಟ್ ಆದ್ ಯಾನಾಲಿಗೆ ಪೂರ ವಿಷಯ ಪಂಡ ಎನ್ನ ದಾದ ಪುಂಡು ಇಂಚಿನ ಒಂದುಂಡು ಎನ್ನ ಚಾನಲ್ಗೆ ಇಂಚ ಪೆಟ್ಟು ಹೊತ್ತದು ಅವು ಪೂರ ದಾದ ಪನ್ನೆಗ್ ಆಲ್ ಪಂಡಲು ಅಕ್ಕ ಇರು ಪೋಡಿ ಉರ್ಚಿ ಯಾನುಲ್ಲ ಎಂಕುಲುಲ್ಲ ಇದನ್ನ ಸಪೋರ್ಟ್ಗು ಈರು ಎಡ್ಡೆ ಹೊಡಕ್ಕೆ ಏರ್ಲ ಎಡ್ಡೆ ಹೊಡ ಎಲ್ಲ ಹಾಳ ದೊಂಕೆರದು ಏರ ಬಲ್ಲಿ ನಮ್ಮ ಮಕ್ಕಳೆಲ್ಲ ಅಕ್ಕದ್ದು ಕುಲ್ಲ ಹೊಡ್ಪಂಡದು ಕೆಲವು ಎಂಡ ಪಾತೆರ್ದಿದ್ದ ಮಾಡಿ ಹಿಂಗೆ ಸಮಾಧಾನ ಮಂತದ ಅವಳ ಮೌನವಾದಿತ್ತಿಜಿ ಕೆಲವು ನಂಬರ್ ಕೊರಿಯಲ್ಲ ಕಲೆ ಮಂತ ಪಂಡಕ್ಲೆ ಇದಾದ ಸರಿ ಆತ ಅದ ನಂತ ಬೊಕ್ಕ ಯಾನು ಈ ತೂದು ಪೊಲಿ ನಿಕ್ಲಿಗೆ ಏನು ಗೈಡ್ಲೈನ್ ಒಂದು ಕ್ರಿಯೇಟರ್ ಪಂದುಲ್ಲೇ ಇರತ್ತೆ ಅರ್ನ ನಂಬರ್ ಚಾನಲ್ ಪೋದು ಅರ್ನ ನಂಬರ್ ಮುಖಾಂತರ ಯಾಂದೆತ್ತೀನಿ ಅಂಚೆನೆ ಇಂಕ್ ಐಕ್ಲ ಕೂಡ ಎರಡಕ್ಕೆ ನೋಡಿ ಇಂಕ ದಾಲ ಗೊತ್ತಿಜ್ಜಂದು ಮೋನ ಮನ್ಪೆರೆ ಪಂಡದಕ್ಕೆ ಏನೇಕ್ ನಮ್ಮ ಬೆನ್ನೆ ಕೃಷ್ಣ ಲಾಗದಿಲ್ಲ ನಂದಿನಿ ಪಂಡದು ಆಗ ಇಂಕ್ ಪೂರ ಪಂಡ ಇಂಚೆ ಪೋದಕ್ಕೆ ಅಂಚನೆ ಬುಡೊಚ್ಚಿ ಎಡ್ಡೆ ಪಂಡ ಮಸ್ತ್ ಸಪೋರ್ಟ್ ಮಂತೇರಿ ಯಾನ ಐಕೆ ಪಂಡದ ಇಂಕ ಪುದರ್ ಅವು ಫಸ್ಟ್ ನೆನಪು ಬರೋದಿಜ್ಜಿ ಅಣ್ಣ ಮಸ್ತ್ ಜನ ಇಂಕ ಮನು ಆನಂದ ಅವಾರ್ಡ್ ಪ್ರತಿ ಒಂಜಿ ಪ್ರಕಾಶ್ ಸಚಿನ್ ಪೂಜಾರಿ ಇತ್ತೆ ಬಂದು ರೀಸೆಂಟ್ ಆದಿತ್ತಲು ಅಚ್ಚುಗೆ ಇಂಕ ದಾದನ ಮಸ್ತ್ ಪುದರು ಅಪಗ ನೆನಪಿತ್ತದು ಇತ್ತೆ ಆ ಪಾತೆರ್ನಾಗ ಇಂಕ ನೆನಪು ಬರೋದಿಜ್ಜಿ ಕಲೆ ಮಾತ ಮಸ್ತ್ ಧನ್ಯವಾದ ಬನ್ನೊಂದಿಲ್ಲ ಅಂಚೆನೆ ಮಸ್ತ್ ಖುಷಿ ಆವೊಂದುಂಡು ಈ ಗೂಗಲ್ ಪಿನ್ ಬರ್ಪುನ ಮುಟ್ಟ ಏನಾನು ಒಂಜಿ ನಿಕ್ಲು ಬೆರಿಸಾಯದು ಎನ್ನೊಟ್ಟಿಗೆ ಇತ್ತಿನೇಕು ಮಸ್ತ್ ಥ್ಯಾಂಕ್ಸ್ ಇಂಕಲ್ಲ ಅಂಚೆಂಚಿದಕ್ಕೂ ಏರ್ಲಿ ಏನಕ ಹೆಲ್ಪ್ ಆದ ಬೇಜೇರು ಬತ್ತಿನ ನಿಕುಲು ಹಿಂಗೆ ಪ್ರತಿ ಒಂಜಿ ವಿಷಯ ಎಲ್ಲ ಎನ್ನ ಪ್ರತಿ ಒಂಜಿ ಸಕ್ಸಸ್ ದ ಪಿರೋಡು ಐಟ್ ನಿಕುಲುಲ್ಲಾರು ಅಂಚ ಒಂಜಿ ಪಾಪದ ಒಂಜಿ ಕುಟುಂಬನ ಒಂಜಿ ಇಡ್ಡೆ ಮುಟ್ಟಕಂತೀನಿ ಈಗ ನನ್ನಲಾತ ಎನ್ನ ವೀಡಿಯೋ ತುಲೆ ಶಾರ್ಟ್ ವೀಡಿಯೋ ತುಲೆ ಎನ್ನ ಲೈವ್ಗೂ ಬಲೆ ಪ್ಲೀಸ್ ಬನ್ನೋದು ಏನು ಕೇನೊಂದಿಲ್ಲ
ಅಂಚಿನಿ ನೀನು ಗೂಗಲ್ ಪಿನ್ನದ ಅವು ದಾದನ ವೆರಿಫಿಕೇಶನ್ ಬೈದು ನಿಂಗೆ ಮಂತ್ ದಾತ ನಾರೆ ಮಂದೇರು ಅಂಚೆ ಯಾನಿತ್ತೆ ಸುರತ್ ಕಲ್ಪೋದೇನ ಆಧಾರ್ ಕಾರ್ಡ್ ಕೊಡ್ದು ಈ ನಂಬರ್ಗೆ ಎನ್ನ ಇಲ್ಲಗೆ ಬರ್ಪಿಲ್ಲ ಗಿಜ್ನಾಗ್ಲ ಫೋನ್ ನಂಬರ್ ಕೊಡ್ದೇನಲ್ಲಿ ಬಿಡದೆ ಆ ಗೂಗಲ್ ಪಿನ್ ಬಂದಾಗಲೇ ಅನ್ನಿಕೆಲ್ಲ ಶೇರ್ ಮನ್ಪೇನು ಎಂಕಿ ಏತು ಪಂಡ ಫಸ್ಟ್ ಪೇಮೆಂಟ್ ಬತ್ತಿನ ಮಟ್ಟಿಗೆ ಫುಲ್ಲಿ ಆಯ್ತಾ ಇನ್ಫಾರ್ಮೇಶನ್ ಕೊರೋದು ಅದು ಯೂಟ್ಯೂಬ್ ಪಂಡ ದಾದಂದೆ ಗೊತ್ತಿತ್ತು ಜಿ ಅದೇ ಹಿಂಗೆ ದಾದಂದೆ ಹಿಂಗೆ ಸತ್ಯ ಪನ್ಪೆ ಗೊತ್ತಿ ಎನ್ನ ಫ್ಯಾಮಿಲಿದಾಗಲ್ಲ ಮೇಲೆ ದಾಲ ಗೊತ್ತಿದ್ದು ಜಿ ಪೂರ ಹಲ್ಲಾತಿಗೆ ಆಟೋಮೆಟಿಕ್ ಅದು ಕಲ್ತಾ ಇಲ್ಲ ಒಂದೇಟಿ ಯಾರು ಮಸ್ತ್ ಒಂಜಿ ಗ್ರೇಟ್ ಬರಲಿ ಹಿಂಕಲ್ಲ ಈ ಫ್ಯಾಮಿಲಿಡು ಮಸ್ತ್ ಖುಷಿಯ ಒಂದುಂಡು ಮಾತೆಲ್ಲ ಗೂಗಲ್ ಪಿನ್ ದಶ್ಪದಿ ಹೆಂಗೆ ಗೂಗಲ್ ಪಿನ್ ಬರ್ತದೆ ಹೆಂಗೆ ಕಾಸರಿಸೆ ಬಂದಾಗ ಯಾನಿಯ ಪಪ್ಪ ಇಂಚಿನ ಮಾತ ಕನ್ನದೇ ಕಟ್ಟೋಡ ಹಿಂಗೆ ಆಪುಜದಾದ ಏನದಿತ್ತೆ ಆಡ ಸತ್ಯ ಪನ್ಪೆ ನಿಕೆಲ್ಲ ಪೂರ ದಯಟಿ ಹಿಂಗೆ ಇಡ್ಡೆ ಮುಟ್ಟೆನ ರೀಚ್ ಆಯ್ಯಾರ ಈತ ರೀಚ್ ಆಯ್ಯಾರ ನಿಕೆಲ್ಲ ಪೂರ ಸಪೋರ್ಟ್ ಇತ್ತು ನಿಕೆಲ್ಲ ಪೂರ ಬೆಂಬಲ ಹಿಂಗೆ ಇತ್ತು ನಾನು ಅಲಾತಿ ಬೆಂಬಲ ಪಿರಿಯಡ್ ಉಪ್ಪಡ ಪಂಡದು ನಿಖಲೆ ಕುಡೋರಗೆ ನಾನು ಅಂಚನೆ ಮಸ್ತ್ ಥ್ಯಾಂಕ್ಸ್ ಆಗ ನಿಖಲೆಗೆ ಅಂಚೆ ನಮ್ಮ ಇತ್ತು ಜಮ್ಮ ಕೊಡಬೈದೇನು ಯಾನಾಗಿ ನಿಗೆ ಹಾಂಡೇನೆ ಬಿದ್ದಾಡ್ದು ಗೈಸ್ ಒಂದೊಂಚಾಗಿ ಕೋಡೆ ಅತ್ತಿಗೆ ಬಂದು ಕೊಲಿಯರಿಗೆ ಆಪಿಚ್ ಪಡ್ಡದು ಹೆಂಗೆ ಕರೆಕ್ಟ್ ಆಡಂಗೆ ಅವೇನು ಪಾಡೊಂದಿತ್ತು ಸುರತ್ ಕಲ್ಪಿದೊಡೋದಿಲ್ಲ ಪೋಸ್ಟ್ ಆಫೀಸ್ ಹೋದ ಅಮ್ಮನೊಂದು ಎತ್ತೊಂಬಲ್ಲ ಅಮ್ಮಲ್ಲ ಒಟ್ಟಿಗೆ ಹೋದು ಎಲ್ಲ ಅಮ್ಮಲ್ಲ ಹೋದು ಬಂಡದು ಅದು ಬೇಕಾ ಸುರತ್ ಕಲ್ ಮತ್ತೆ ದಾದತ್ತು ಜಪ್ಪವನ್ನತ್ತೆ ಅದಕ್ಕೆ ಹೋದು ಬರ್ಪೇಯನು ಅಪ್ಪ ಹಿಂಗೆ ಆಪುಜಿ ಅನ್ನ ಪಾದಿನ ನೈಟ್ ಯಾನ ಹೊರಸೊಂದಿಲ್ಲ ಸಿಕ್ಕೆ ಹಿಂಗೆ ಅಂಚೇರಿ ಬಸ್ಸ ಬತ್ತು ಬೋಡ ಮಸ್ತ್ ಸೆಕೆ ಹಾಪಿನಿ ಏನ ಜೀವನ ಅಂಚೇರಿ ಬಾಡಿ ಸೆಕೆ ತಾ ಮಾರಿ ಚಳಿ ಬಂದೇ ಗೊತ್ತಿಜ್ಜಿ ಹಿಂಗೆ ಅಂಚ ಹೋಗಿ ನಾನು ಗಂಟೆ ಒರ್ಮ 10 ಗಂಟೆ ಹೋಗ್ಬಿಲ್ಲ ಅದ ಮುಟ್ಟ ಅನಿ ಕಡೆ ಉಚ್ಚು ಪಾತಿರ್ಕ ಬಲ್ಲಿ ಅಂಚಿನ ಉಚ್ಚಿಪ್ಪಿದೆ ಇಲ್ಲ ಓಕೆ ಒಂದು ಮುತ್ತಿನಂತ ಮುತ್ತು ಬಂದು ನನ್ನ ಕೈಗೆ ಸಿಕ್ತು ಮದನ ಬಲಿ ഞാൻ പോകുന്നില്ല റൂം എടുത്ത് ഇതേ പോകുന്നില്ല അമ്മ ഇവിടെ വത്തുണ്ട് അമ്മ പിന്നെ ഉണ്ടാകുന്നൊക്കെ ആ സെക്കെ പൊണ്ടിച്ചിട്ടുണ്ടല്ല ಅವಳು ಚೀಟುಂಡು ತೂತ ಇನ್ನೊಂಜಿ ಚೂರು ಚಾ ಉಂಟು ಈಗ ಒರಿನ ಚಾ ಪಂಡ ಭಾರಿ ಒಂದಿಷ್ಟ ಏರ್ಲ ಇಜ್ಜಿಮಾ ಇಜ್ಜಿ ಅಲ್ಲಿ ಮೊಬೈಲ್ ಉಂಟು ಅತ್ತು ಪಾತಿಲ್ಲ ಜಾಲ ತರ ಕಾಯನ ಎಲ್ಲ ಏರ ಒಂದಿಗೆ ನಂಗೆ ಗೊತ್ತಿಲ್ಲ ರಾಂಗ್ ನಂಬರ್ ಇದು ಆನಂದ ಒಂದು ಇವತ್ತು ಪೂರ ಕಂಕಣ ಐತೆ ಮೊಬೈಲ್ ಕಂಕಣ ನಮ್ಮ ಉಪ್ಪಡೆ ಇದೊಂದು ಒರಿದಿನ ಚಾಪ ಅಜ್ಜಿಪ್ಪು ಕಾಂಡೆಗಳ ಪುಂಡಿ ಬಂದಿತ್ತೇನು ಕಜಾರಿತ ಪುಂಡಿ ಯಾವೊಂದು ಮೂಜಿ ತಿಂದ ಕಾಣ್ಲಾಕಿದ್ದು ಹಾ ಬಕ್ಕ ಅಂಚ ಕಾಣ್ಲಕ್ಕೆ ತಿಂದೇನು ಅಮ್ಮ ಮನ್ಪೆಮ್ಮ ಭತ್ತ ಬಡ ಮಾಡೆ ಅವೇನೆ ಪನ್ನಂತ ಫ್ಯಾನ್ ಬಾಳ್ತಿಲ್ಲ ಬತ್ತು ಕುಲೊಂದ ಹೊರೇನದು ಬರ್ತಿಲ್ಲಾಗ ಅಕ್ಕ ಯಾನೊಂಜಿತ್ತು ಕೆಲಸ ಸ್ವಲ್ಪ ತೂರಿ ಪುದೀನ ಸೊಪ್ಪು ಇತ್ತು ಅವೇನೆ ನಾನು ಮಾಡ್ತೀನಿ ಆಂಡ ಕೊತ್ತಂಬರಿ ಸೊಪ್ಪು ಫ್ರೈ ಮಾಡ್ತೀನಿ ಇದು ಹೆಂಗಲ್ಲ ಗುಲಾಬಿದ ಈಗ ಇದು ಮಾತ್ರ ತಗೊಂಡು ಪೂರ ತೆಗ್ದು ನಮಗ್ ಬೇತ ಕೊಡಿಡು ಮಾತ್ರ ನಡೋಡು ಮತ್ತೆ ಎಡೆಡೆ ದೈಕ್ಲಿ ಪೂರ ಕಂತದ ನಡೋಡು ಬಂದಿಲ್ಲ
ಬೊಕ್ಕ ಗೊತ್ತಜೆ ಬೊಕ್ಕ ಎನ್ನ ಔಟ್ಫಿಟ್ ಮತ್ತೆ ಎಂಚೋಡು ಇದು ಎಂಚ ತೋಜೊಂದಿಲ್ಲ ಅಂತ ಏರ್ ಪೋಯಿನ ಮಂಚಿ ಇದು ಸಂಕ್ರಾಂತಿ ಸ್ವಾಮಿ ಇದೆ ನಾನು ಬನ್ನಿಕ್ಕೆ ಪೂರ ಗಂಟೆ ಆದದ್ದು ಕಲ್ಲ ತಿಕ್ಕಿನಂದ ಅರ್ಥ ಅವೀರ್ ಬಾಂಡ್ ಗೇಟಿಡು ಹಾಂ ಕಾರ್ ಪೋನಾಗ ಏಕ ದೆಪ್ಪಡ ಕಾರ್ ದೆಪ್ಪನ್ ಕಾರ್ ಕೊನಪೆ అయితే తూలే ఎనకుంటు బతించేది ఇది కారిచ్చినట్టే కుంటాడు రాజు రంచుడు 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 What? 哎呦我的妈ಮೆಲ್ಲ ಅಂಚೋಡೆಗೆ ಗೇಟಲ್ಲಿ ಒಡೆ ಬಾಬನ ಗೇಟ್ ಮುಕ್ಕೊಂಡು ತಿರ್ಗಾ ಹೊಡಿತದೆ ತಿರ್ಗಾದಿ ಹೊಡಿತದೆ ಸ್ವಲ್ಪ ಪುಂಡ ಅವತ್ತು ಬಲ್ಲಡ್ ಬಾಡ್ ನಾವು ಅಲ್ವ ಉಂಟು ಒಂಚೂರು ಅದು ನುಂಗೆರೆ ವಾಡ್ನಿ ಬಂದು ಕಾರ್ ಹಾಂ ತಗೊಂಡು ತಪ್ಪದ ನಿಂಗಲ್ಲ ಜೋಲಿಗೆ ಯಾನು ಒರ್ತಿ ಒಪ್ಪನಾಗ ಪೂರ ರೇಟ್ ನೀಲು ಒಟ್ಟಾರೆ ಪಾತ್ರೆರಡು ಸೈಕೋಸ್ಕರ ಬೆಂಚ ಸೆಕೆ ಮೇಲೆ ಸೆಕೆ ಸೆಕೆ ದಾದಿ ಗೊತ್ತಿಲ್ಲ ಬೊಕ್ಕ ಕೆಲವು ಕನ್ನಡ ವೀಡಿಯೋ ಮಂಪ್ಲೆ ಪನ್ಪೇರು ಕನ್ನಡ ಪಾತ್ರ ಸರಿಯಾ ಒಂದಿಜ್ಜಿ ಅದಕ್ಕೋಸ್ಕರ ಪಾತ್ರ ಪನ್ನೊಂದಿಲ್ಲ ಕೂಡ ಕನ್ನಡವರ ಪನ್ಪೆ ಹಾಯ್ ಗೈಸ್ ನಾನು ಈಗ 5K ತನಕ ರೀಚ್ ಆಗಿದ್ದೇನೆ ಇವತ್ತು ನಾನು ಗೂಗಲ್ ಪಿನ್ ತರಲಿಕ್ಕೆ ಅಂತ ಪೋಸ್ಟ್ ಆಫೀಸಿಗೆ ಹೋಗ್ತಾ ಇದ್ದೆ 3 ದಿವಸ ಆಯ್ತು ಹಾಕಿ ಅಂದರೆ ಅದು ಪೋಸ್ಟ್ ಆಫೀಸಲ್ಲಿ ಹೋಗಿ ನನ್ನ ಆಧಾರ್ ಕಾರ್ಡ್ ಕೊಟ್ಟು ಆನಂತರ ನನಗೆ ಎಂಥದ್ದು ಆಧಾರ್ ಕಾರ್ಡ್ ಕೊಟ್ಟು ಇಲ್ಲಿದು ನಂಬರಿಗೆ ಫೋನ್ ನಂಬರಿಗೆ ನನಗೆ ಅವರು ಬರುವ ಕಾಲ್ ಮಾಡಬೇಕು. ಅದಕ್ಕೆ ನಾನು ಪೋಸ್ಟ್ ಆಫೀಸ್ಗೆ ಹೋಗಲಿಕ್ಕೆ ಹೊರಟಿದ್ದೀನಿ, ನಾನು ಮತ್ತು ಅಮ್ಮ. ಅದಕ್ಕೆ ಸ್ವಲ್ಪ ಕಾರ್ ಸ್ವಲ್ಪ ಹಿಂದೆ ಇಟ್ಟರೆ ಬೇಗ ಹೋಗ್ಬೋದಲ್ಲ, ಸುರತ್ಕಲ್ಲಿಗೆ ಹೋಗಿ ಬರ್ಬೋದಂತೇಳಿ ಮಾಡಿದ್ದು. ಮತ್ತು ಎಂತ ಗೊತ್ತಿಲ್ಲ, ಜಾಸ್ತಿ ಕನ್ನಡದಲ್ಲಿ ಈ ಥರ ನನಗೆ ವೀಡಿಯೋ ಮಾಡಲಿಕ್ಕೆ ಆಗೋದಿಲ್ಲ. ನೋಡೋಣ, ಇನ್ನೊಂದು ಸರ್ತಿ ನಾನು ಕನ್ನಡದಲ್ಲಿ ಫುಲ್ಲು ಕನ್ನಡ, ಒಂದು ದಿವಸ ನಂದು ಫುಲ್ಲು ಕನ್ನಡದಲ್ಲಿ ನಾನು ವ್ಲಾಗ್ ಮಾಡ್ತೇನೆ, ಆಯಿತಾ? ಅರ್ಥ ಮಾಡಿ ಅರ್ಥ ಆಗ್ತದಿಲ್ಲ ಅಂತ ನಂಗೆ ಗೊತ್ತಿಲ್ಲ, ಆದರೆ ಅರ್ಥ ಮಾಡಿ ಆಯಿತಾ? ನಾನು ಮಾತಾಡೋದಿಲ್ಲ, ಮಾತಾಡ್ತೇನೆ, ಎಷ್ಟು ಚೆಂದ ಮಾತಾಡ್ತೇನೆ. ಆದರೆ ನಡುವಿನಲ್ಲಿ ಸ್ವಲ್ಪ ಒಂದೊಂದು ಈ ಕಷ್ಟದ ಒಂದು ಪದ ಇರ್ತದಲ್ಲ, ಅಂದರೆ ಕಷ್ಟದ ಆನ್ಸರ್ ಇರ್ತದಲ್ಲ, ಹಾಗೆ ನನಗೆ ಅದು ಬರೋದಿಲ್ಲ.
ಸ್ವಲ್ಪ ಸ್ವಲ್ಪ ಕಷ್ಟ ಆಗ್ತದೆ, ಮತ್ತೆ ಎಲ್ಲ ಈಸಿ ಆಗ್ತದೆ. ಮತ್ತೆ ಮಾತಾಡ್ತೇನೆ, ನಾನು ಚಂದ ಮಾತಾಡ್ತೇನೆ ಕನ್ನಡ. ಸಪೋರ್ಟ್ ಮಾಡಿದ್ದಕ್ಕೆ ತುಂಬ ಧನ್ಯವಾದ ನಿಮಗೆ. ಮಸ್ತ್ ತುಂಬ ನನ್ನ ಬೆನ್ನು ಹಿಂದೆ ನಿಂತು ನನಗೆ ಇಷ್ಟರವರೆಗೆ ನನಗೆ ರೀಚ್ ಮಾಡಿದ್ದಕ್ಕೆ ನಿಮಗೆಲ್ಲರಿಗೂ ತುಂಬ ಥ್ಯಾಂಕ್ಸ್ ಆಯಿತಾ ನಿಮಗೆ. ಹಾಗೆ ಇವತ್ತು ಒಂದು ಸುರತ್ಕಲ್ಲಿಗೆ ಹೋಗಿ ಬರುವ, ಮತ್ತು ನೋಡೋಣ ಅಲ್ಲಿ ಹೋಗಿ ಎಂತ ವೀಡಿಯೋ ಮಾಡಲಿಕ್ಕೆ ಆಗ್ತದಾ ಅಂತ ನೋಡ್ತೇನೆ. ಇಲ್ಲಾಂದರೆ ಇಲ್ಲಿ ಬಂದೆ ಇನ್ನೂ ಸಹ ಮಾಡ್ತೇನೆ. ಹಾಗೆ ಒಂದು ಮಾಡಲಿಕ್ಕಿತ್ತು ನನಗೆ ವೀಡಿಯೋ, ಅದಕ್ಕೋಸ್ಕರ. ಓಕೆ, ಇಲ್ಲಿ ಬನ್ನಿ, ನಾನು ತೋರಿಸ್ತೇನೆ ನಿಮಗೆ. ನಮ್ಮ ಗಿಡದ ಸುತ್ತಮುತ್ತಲಿನ ವಾತಾವರಣವನ್ನು ನೋಡಿ ನೋಡಿ, ಇದು ನಮ್ಮ ಸುತ್ತಮುತ್ತಲಿನ ವಾತಾವರಣ ಗೈಸ್. ನೋಡಿ, ಇದು ಉಂಟಲ್ಲ ಕಾಯಿ ಆಗ್ತದೆ ಆಯಿತಾ. ಇಲ್ಲಿ ಉಂಟಲ್ಲ ನಿಮಗೆ, ನಮಗೆ ಒಂದು ಒಳ್ಳೆ ಕಾಯಿ ಆಗ್ತದೆ. ಅದೆಂಥ ಕಾಯಿ ಮರದ್ದು ಗೊತ್ತಿಲ್ಲ, ಕೆಂಪು ಕಾಯಿ ಉಂಟು ನೋಡಿ, ಅದಕ್ಕೆ ಹೆಸರು ಗೊತ್ತಿಲ್ಲ. ನಾವು ಸಕ್ಕರೆಕಾಯಿ ಅಂತ ಹೇಳ್ತೇವೆ, ನೀವು ಬೇಕಾದರೆ ನೋಡ್ಬೋದು. ಅದು ಎಂತ ಅಂತ ಗೊತ್ತಿಲ್ಲ, ಮಾತ್ರ ತೋರಿಸ್ತೇನೆ. ಇಲ್ಲಿ ನಾನೆಲ್ಲ ತೆಗೆದಿದ್ದೇನೆ ಅದೆಲ್ಲ. ಇದು ಚೀಪೆಕಾಯಿ ನೋಡಿ, ಇದು ಚೀಪೆಕಾಯಿ ಆಯಿತಾ. ಎಂತಂತಲೇ ಗೊತ್ತಿಲ್ಲ, ತಿಂತಾರೆ, ತಿನ್ನೋದು. ಹೀಗೆ ಉಂಟು ಒಳಗಡೆ, ನಾನು ತಿನ್ನೋದಿಲ್ಲ ಆಯಿತಾ. ಹೀಗೆ ಉಂಟು, ಹೀಗೆ ಉಂಟು, ನಾನು ತಿನ್ನೋದಿಲ್ಲ ಅದೆಲ್ಲ. ನನಗೆ ಅದು ಒಳ್ಳೆಯದಾಗಲ್ಲ, ಒಂಥರ ಸ್ಮೆಲ್, ಒಂಥರ ಘಾಟ ಥರ ಉಂಟು. ಮತ್ತು ಅದರಲ್ಲಿ ಸಣ್ಣ ಮರದಲ್ಲಿ ಸಣ್ಣದೊಂದು ಮಾವಿನಕಾಯಿ ಆಗಿದೆ ಒಂದು. ಇದೆಲ್ಲ ನೆರಳಿಗೆಲ್ಲ ಒಳ್ಳೆಯದಂತೆ ಗಿಡ ಆಯಿತಾ. ನಂದು ಗಿಡ ಎಲ್ಲ ನಟ್ಟಿದ್ದೇನೆ ನಾನು ತಂದು, ಎಲ್ಲೆಲ್ಲಿ ನೋಡಲಿ. ಅಲ್ಲಿ ನೋಡಿ, ಇಲ್ಲೆಲ್ಲ ಗಿಡ ಉಂಟಲ್ಲ, ನಿಮಗೆ ಕಾಣ್ತದಾ ನಿಮಗೆ? ಇಲ್ಲಿ ನೋಡಿ, ಇದು ದಾಸವಾಳ, ಇದು ಕೊತ್ತಂಬರಿ, ಹಾಂ, ಬೇವು ಸೊಪ್ಪು, ಕರಿಬೇವು ಸೊಪ್ಪು ಅದು. ಮತ್ತು ಇದೊಂದು ಚಂದದೊಂದು ದಾಸವಾಳ. ಇಲ್ಲೆಲ್ಲ ತುಂಬ ಒಳ್ಳೆಯದು ವಿಡಿಯೋ ಮಾಡಲಿಕ್ಕೆ, ಮತ್ತು ಪ್ರೋಗ್ರಾಮ್ ಇದ್ದರೆ, ಏನಾದರೂ ಫಂಕ್ಷನ್ ಪಾರ್ಟಿಗೆಲ್ಲ ತುಂಬ ಒಳ್ಳೆಯದು ಇಲ್ಲಿ. ಹಾಗೆ ನನಗೆ ತುಂಬ ಬೆವರು ತಂದು ನೋಡ್ತೀರಾ, ಬಿಡಿ ಬಿಡಿ. ಕಾರ್ ಬಂತು, ಇದು ಸ್ಮೆಲ್ಲು ಆಯಿತಾ, ಒಂಥರ ಉಂಟು ಸ್ಮೆಲ್ಲು. ಹೀಗೆ ಉಂಟು ಪೆಟ್ಟಿ, ಚೆಂದ ಉಂಟಲ್ಲ. ನಾನು ತೋರಿದ್ದೇನೆ ಅಂತೇಳಿ ಯಾವುದು ಕೂಡ ಬಟ್ಟೆ ಹಾಕಲಿಲ್ಲ. ಈಗ ಗೊತ್ತಾಯಿತು ನನಗೆ ತುಂಬ ತೋರ ಇಲ್ಲ, ನಾನು ಸ್ವಲ್ಪ ಇದಕ್ಕೆ ಸ್ಟಿಚ್ ಏನು ಹಾಕಲಿಲ್ಲ. ಇದು ನನ್ನ ಅತ್ತೆಗೆ ಕೊಟ್ಟಂತೆ ಬಂದವರು. ನನಗೆ ಈ ಡ್ರೆಸ್ ತುಂಬ ಇಷ್ಟ ಆಯಿತು, ಅದಕ್ಕೇನೆ ಹಾಕಿ. ಇದು ಇನ್ನು ನಾನು ಡೈಲಿ ಎಲ್ಲಿಗೆ ಹೋಗ್ಬೇಕಾದ್ರೆ ಒಗೆಯೋದು ಹಾಕೋದು, ಒಗೆಯೋದು ಹಾಕೋದು, ಹಾಗೆ ಇಷ್ಟ ಆದರೆ ಹಾಗೆ ಅದನ್ನು ಹಾಕ್ತೇನೆ. ತರಿಸ್ಬೇಕು ಒಂದು 4-5 ಬಟ್ಟೆ ಇಂಥ ತರಿಸಿ, ಈ ಥರ ಜಂಬಲಿ ಕಾಲಿದ್ದು ಪ್ಯಾಂಟ್ ಉಂಟಲ್ಲ, ಇದು ದೊಡ್ಡ ಕಾಲಿದ್ದು, ಅದೆಲ್ಲ ಹಾಕಬೇಕು. ಇನ್ನು ಒಂದು ಸಪ್ರ ಮಾಡಲಿಕ್ಕೆ ನಾನೊಂದಿಷ್ಟು ಪ್ರಯತ್ನ ಪಟ್ಟಿದ್ದೇನೆ, ಗೊತ್ತುಂಟ ನಿಮಗೆ ದೇವರೇ. ಅದು ಇಂಥ ಈಗ ಅದರ ಬೆವರಿಗೆ ಇಷ್ಟು ನನಗೆ ಅರಿಯುವುದು ನೋಡಿ, ಬೆವರು ಅರಿತುಂಟಲ್ಲ, ತುಂಬ ಚುಂಡಿ ಆಗ್ತೇನೆ ಏನೋ ಗೊತ್ತಿಲ್ಲ ನಾನು. ಅದೆಂತ ಗೊತ್ತುಂಟಾ, ನಾನು ಸಪ್ರ ಆಗಲಿಕ್ಕೆ ಮಾಡಿದ್ದು ಬೇಡ, ನಾನು ಹೇಳೋದಿಲ್ಲ, ನೀವು ಕೇಳಿ ನನ್ನ ಹತ್ರ ಅದು ಹೇಗೆ ಮಾಡಿದ್ದು, ಎಂತ ಮಾಡ್ತಿದ್ದೀರಿ ನೀವು ಸಪುರ ಆಗಲಿಕ್ಕೆ ಅಂತ ಕೇಳಿ. ಹಾಗೆ ನಾನು ಅದು ನಿಮಗೆ ಇನ್ನೊಂದು ಶಾರ್ಟ್ ವೀಡಿಯೋದಲ್ಲಿ ನಮಗೆ ಅದು ಎಂತ ಮಾಡಿದ್ದು, ಅದು ಎಷ್ಟು ಟೈಮ್ ತಗೊಳ್ಬೇಕು ಅಂತ ನಾನು ನಿಮಗೆ ಮತ್ತೆ ನಾನು ಅದನ್ನು ಸಪ್ರೇಟ್ ವೀಡಿಯೋ ಬೇಕಾದರೆ ಹೇಳಿ, ನಾನು ಅದನ್ನು ನಿಮಗೆ ತೋರಿಸ್ತೇನೆ. ತೋರಿದ್ದವರಿಗೆ ಮಾತ್ರ, ಸಪರಿದ್ದವರಿಗೆ ಬೇಡ ಆಯಿತಾ. ಅಂದರೆ ಇದು 1 ವಾರದಲ್ಲಿ ನಿಮಗೆ ತುಂಬ ವೆಯ್ಟ್ ಲಾಸ್ ಆಗ್ತದೆ. ಹಾಗೆ ಪವರ್ಫುಲ್ಲು ಮೆಡಿಸಿನ್ ಇದು, ಅಂದರೆ ಮನೆಯಲ್ಲೇ ಮಾಡುವಂಥದ್ದು. 3 ಐಟಮ್ ಇದ್ದರೆ ಸಾಕು ನಮಗೆ. ಜೀರಿಗೆ ಎಲ್ಲ, ಕೊತ್ತಂಬರಿ ಎಲ್ಲ, ಬಡಿಸೊಪ್ಪಲ್ಲ, ಏನಲ್ಲ. ಅದು ನನಗೆ ಹೇಳಲಿಕ್ಕೆ ಮನಸ್ಸಾಗ್ತದೆ, ಆದರೆ ಹೇಳೋದು ಬೇಡ ಅಂತ ಆಗ್ತದೆ. ಬೇಡ, ನಿಮಗೆ ನಾನು ಹೇಳ್ತೇನೆ ಯಾವಾಗ ಗೊತ್ತುಂಟಾ, ನೀವು ನನಗೆ ಮೆಸೇಜ್ ಮಾಡಿ ಅದು ಏನು ಹೇಳಿ ಅಂತ. ಅಲ್ಲಿ ಪೂಜೆ ಆಗ್ತುಂಟು ಗೈಸ್, ನೋಡ್ತೀರಾ? ఏవేరులా ఇప్పుడు
ಅಲ್ಲಿ ದೇವರಿದ್ದಾರಂತೆ. ದೇವ ಇನ್ನು ಸಂಕ್ರಾಂತಿ ಐತೆ ಗೈಸ್. ಹೈಕ್ ಪಾ ಸೆಕೆನೆ ಅಪ್ಪುಜಿ ಓಕೆನಾ ತೂಲಿ ಹೀಗೆಲ್ಲ ಇಲ್ಲದ ಸುತ್ತಮುತ್ತ ಪೂರ ಶೋಕುಂಡತಿ ವ್ಯೂಸ್ ಮಾತಾ ನಿಕ್ಲಿಗೂ ತೂಲಿ ಎಡ್ಡೆಂಡು ತೂಲೆ ಆಮೇಲೆ ಪೂರ ಇಲ್ಲುಂಡು ತುಲೆ ಎತ್ತು ಶೋಕುಂಡು ಇಲ್ಲು ಇಮೀಟು ಅಮ್ಮ ಕುಲ್ದುಂಡು ಅನ್ನನೆಲ್ಲ ಪೋದಿತ್ತೀನಿ ಮುಂಜುವಾರ ಎತ್ತಿಜಿ ಕಾಣೆಯಾಗಿದ್ದಾರೆ. ಮುಂಜುವಾರಡು ಕಾಣೆಯಾಗಿದ್ದಾರೆ ಅಮ್ಮ. ಇತ್ತೆ ಬರ್ತೀನಿ ದಾದಮ್ಮ ಅಂಚ ಬರ್ತಾನೆ ದಾದ ಪಿದಡ್ರ ಪೂಜ ಓರ್ ಮಾಡ ಪಿದರೋಡು ವೈಟ್ ಹಾಂ ಹೆಜ್ಜಿ ಹಾಲಿಂಡು ಹಿಂಗೆ ಆಪುಜತ್ತ ಸೆಕೆಟ್ ದಾದ ಅನ್ಕೊಂತ ಕುಳೈಪೋದು ಫ್ಯಾನ್ ಪಾಡ್ಕ ಬಂದಾಗ ಫ್ಯಾನ್ ಆಪುಜ ಸಿಕ್ಕಿ ಕಾಪುಜಿ ಹಿಂಗೆ ಪಾಡ್ರೆ ಉಫ್ ಚಲ ಪೊಯ್ ಫ್ಲೈ తీయరత పూరా ఓకే ఇందులే ఫుల్ ಮೂಲ ಬಾರಿ ಶೋಕ್ ಮಾರ ಪಿಂದ ಹಿಂಗೆಲ್ಲ ಬ್ಯಾಕ್ ಸೈಡ್ ತುಲೆ ಇದೆ ಇದು ಬ್ಯಾಕ್ ಸೈಡ್ ಮಾತ ಸೂಪರ್ ಆಯ್ತು ವ್ಯೂಸ್ ಮಾತ ಭಾರಿ ಶೋಕ್ ಉಂಡು ನೆಟದ ತೋಲಿ ಪಚ್ಚ ಪಚ್ಚಂಡು ನನ್ನ ಒಳ್ಳೆಗೆ ಎಂಟ್ರಿ ಕೊರ್ಕ ಅಪ್ಪ ದೇವರೇಕು ಸೆಕೆಟ ಒಂದಿಚ್ಚಿ ಗೈಸ್ ಒಪ್ಪ ತಲೆ ಏನು ಪುದಡ್ನ ಬರೋ ಇಷ್ಟ ನಂದು ದೇವರೇ ಕಾಪುಜೆ ಸಿಕ್ಕಿಟ್ಟು ಮಸ್ತ್ ಇದಾವೆ ಮಾರ ನಡಿ ಮಸ್ತ್ ಇದ್ದೆ ಅಮ್ಮಗೆ ಜೇಕು ಆದ್ರೆ ಅಂಚೆನೆ ವಿಡಿಯೋ ಕಂಟಿನ್ಯೂ ಅಂತ ಪೋಪೆ ಚೂರು ಅಲ್ಪ ಅಲ್ಪದೇ ತಂದು ಪೋಪೆ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚೆನೆ ಕಮೆಂಟ್ ಮನ್ಪಲೆ ಮಾತ್ರ ಮದ ಪೊರ್ಚಿ ಮತ್ತೆಲ್ಲ ಓ ತುಕ ಮತ್ತೆ ದಿನ ಪಾಡು ಮತ್ತೆನ್ನ ಇಷ್ಟ ಉಂಡು ವಿಡಿಯೋ ಮನ್ಪಲೆ ಹೋಮ್ ಟೂರ್ ಮನ್ಪಲೆ ಪಂಡದು ಖಂಡಿತ ಮನ್ಪೇನ ಓಕೆ ಇತ್ತೆ ಗಂಟೆ ಹೊರಬ ಕಾಲ ಆಡಿತು ಮನ್ಪಗ ಅಂದು ಸರಿ ಓಕೆ ಗೈಸ್ ಏನು ಟೈಮ್ ಪಿದಡೋದಲ್ಲ ಸುರತ್ ಕಲ್ಪೋದು ಬೊಕ್ಕ ಎಂಕ್ ಕಾರ್ ಬಿಡ್ನಾಗ ವೀಡಿಯೋ ಪೆರೆ ಏರ ಜನ ಇಜ್ಜಿ ಯಾನು ಹೊರ್ತಿಯಕು ನೋಡು ಅಮ್ಮಲೆ ಎಲ್ಲ ಪೋಪಿನಿ ಬೊಕ್ಕ ನಿಕ್ಲಿಗೆ ಒಂದು ಜುಪ್ಪವೆ ಎಂಡದ ಹಾಂ ಯಾನಂತ ಕಾರ್ ಪೇರ ಕಾನಪ್ಪ ಅಪ್ಪ ಎಲ್ಲ ಒಂದು ಬಕ್ಕ ಗೇಟ್ ಪಾಡ್ಲ ಹವ ಬಕ್ಕ ಉಫ್ ಓ ದೇವರೇ ಸ್ವಾಮಿ ಅಪ್ಪೆ ಮಂತ್ರ ದೇವತೆ ಹಿರೇ ಕಾಪಾಡೋಡೇನ ರಕ್ಷಣೆ ಮಾಡ್ತಾರೆ ದೇವರೇ ತೂಕ ದಿಯರ ಪುನಃ ಪಂಡದ ವಿಡಿಯೋ ತೂಪೆ ಬುರ್ರಬಲ್ಲಿ ಬುರ್ರಬಲ್ಲಿ ಇದು ಊರು ಬೋಡಿ ಸೀಟು ಅಮ್ಮ ಊರ್ವಾ ಬೇವಂಜಿ ದಾದ ಮಾರ್ರೆ ಪೆಟ್ರೋಲ್ ಟೀ ಪಾನೊಂದುಂಡೆ 500 ರೂಪಾಯಿ ಪಾರ್ದಿನ ಅಂದ 500 ರೂಪಾಯಿ ಪಾರ್ದಿನ ಅಂದ ತುಲ್ಲ ಒಂಚೂರು ಎದುರು ಹೋದ್ ಬಿರಗಾರಪ್ಪ ಓಡಿಗೆ
ಬೆಲ್ಗುರುಡ ಎದುರು ಕೊಂದಿದ್ದ ಅಮ್ಮ ಬಲ್ಲ ತಾಗೊಂಡು ಇಂಕ್ ಐಕ್ ಅಡ್ಡನ್ ತಜ್ಜಿ ಬಲ ಎದುರುಗೊಲ್ಲ ಒಯ್ಪು ಸರಿ ಇಡು ಬೇಡ ಹಾಂ ಐತೆ ಚೂರು ವೀಡಿಯೋ ಬರ್ತಾನೆ ಇಂಕ ವೀಡಿಯೋ ಇಂಚ ಅಂತ ಕೈ ಅಂಚ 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 ಬರ್ತೇನೆ ಅಂಚ ಹಾಂ ಅಂಚ ಕೈ ಅಂಚನಿಪ್ಪ ಹೋಗ್ತೀನಿ ಐ ಗಾಡಿ ದೇರ್ಕೊಂಡು ಹೌದಿಲ್ಲ ಹಾಂ ಹಲೋ ಇತ್ತೆ ಸುರತ್ ಕಲ್ರಿ ಚಾಯ ಕಾರ್ನ ಉಳ್ದೀತೆ ಅಲ್ಪದಿ ಇದು ಮುಲ್ಪ ನಡ್ಕೊಂಬರ್ಪೀನಿ ನಾನು ಮುಲ್ಪ ಜಾಸ್ತಿ ಟ್ರಾಫಿಕ್ ಮತ್ತು ಉಪ್ಪುಂಡು ಐ ಕ್ಯಾನ್ ಕನಪುಜಿ ಅವಲೇದಿಯೇ ಬರಿಟ್ಟು ದಾಯಮ್ಮ ಒಂತೆ ವಾಕಿಂಗ್ ಆಪುಂಡು ಆಂಡತ್ತ ಪೋಸ್ಟ್ ಆಫೀಸ್ ಮುಟ್ಟಾಂಡ್ ಹೋಗಿ ಮುಲ್ತುಲೆ ಗೈಸ್ ಸಸಿಗೆ ಚಂದ ಕಲ್ಲ ಮೂಲೆ ಒಂಜುಂಡು ಫೈನಲಿ ಇಂಕಲು ಪೋಸ್ಟ್ ಆಫೀಸಿಗೆ ರೀಚ್ ಆಯ ಗೈಸ್ ನಾನು ಅದಾದೆತ್ತಲ್ಲ ಕಾಸ್ತ ಎತ್ತೊಂದು ಬಕ್ಕನಿಗೆ ಮೀಟ್ ಆಗ ಹಾಯ್ ಗೈಸ್ ಇಂಕಲು ಸುರತ್ ಕಲ್ಪೋದು ಬತ್ತೆ ಅರ್ಧಡು ವೀಡಿಯೋ ಮಾತ್ರ ಬಂತೀನಿ ಅಮ್ಮಡ ಪಕ್ಕದಲ್ಲಿ ಅಂಬಕ್ಕ ವೀಡಿಯೋ ಕಂಟಿನ್ಯೂ ಪಾಡ್ಬೇತದೆ ಹತ್ತದಿನ ಪಾಪ ಸೈಡ್ ಬರ್ತಾರೆ ಕಾರ್ಬಿಟ್ಟು ಅಷ್ಟು ಬೊಕ್ಕ ಎಲ್ಲ ಎತ್ತಿದ್ದು ಕೂರ್ತದು ಅಂಚ ಬೊಕ್ಕ ಸುರತ್ ಕಲ್ಪೋತೀನಿ ಅಮ್ಮದಾದ ಮಂತದ್ದು ಹೋದಾಗ ಕಾಲು ಡೈರೆಕ್ಟ್ ಕುಳೊಂದೆ ಬರ್ತೀನಿ ಚಪ್ಪಲೆ ಪಾಡ್ಸಿ ಕಾಲಿ ಕಾಡು ಸುರತ್ ಕಲ್ ಇಡೀ ನಡತ್ತದು ಅಮ್ಮನ ಒಂಜಿ ದಾದ ಬಂದ್ಬೇನೆ ಪಾದಯಾತ್ರೆ ಅಂಚ ಬೊಕ್ಕಂದುತ್ತಲ್ಲಿ ಪರ್ಪಳ್ಳ ಆರ್ಡ್ರ್ ಬರ್ತದೆ ಇರ್ತದೆ ತೊನ್ನಿ ನಾನು ಇದು ಆರ್ಡ್ರ್ ಮಂದೆ ಮಾಡಿ ಪತ್ತು ಪೆಪ್ಪೆಲ್ಲ ಮಾಮ ಅವನ್ನ ಅಡ್ಡ ಉಂಟು ಇಂಜಿ ಬಲಗಡೆ ಹೌದಾದನ ಇದು ಐಡ್ರೇಸ್ ಟಮಟ ಅದೇ ಕಂದನು ಎನ್ನ ಮೋನೆ ಫುಲ್ ಬರೋಂದಿಚ್ಚು ಮೇಲೆ ಅರ್ಧ ಅರ್ಧ ಕಟ್ಟಿದ್ದು ಐದು ಬೊಕ್ಕ ಒಂಜಿ ನೆಟ್ ಪರ್ಪಲ್ ಆಡ್ರಂದು ಬರ್ಕೊಂಡು ಒಂಜಿ ಮೋನೆಗೆ ಸೀಟ್ ಐದು ಬೊಕ್ಕ ಒಂಜಿ ಲಿಪ್ಟಿಕ್ ಶೇಡ್ ಕಂಡದಲ್ಲ ಐದು ಬೊಕ್ಕ ಕುಡುಂಜಿಂದು ನಾನು ಜದಿದ್ದೀರ ಐ ಕನ್ನಡ ಕಣ್ಣು ಪಾಡ್ನ ಮೈ
ಕಿಂಚಿತ್ ಫುಲ್ ಮ್ಯಾಲೆ. ಇನ್ನೇ ಮಾಡ್ಕೊಳ್ಳೋಣ. ಎಲ್ಲ ಬಂದ್ಬಿಟ್ಟು ಒಂದು ಕೊಡ್ತೀರು అంటే తోలి నికులు ಇದು ಎಂತ ಕಣ್ಣಿಗೆ ಚಪಾತಿ ತರಿಸ್ಕೊಂಡಿಲ್ಲ. ಓಕೆ ini burung gatundo. ಇವು 3 ಆ್ಯಪ್ ಜಪ್ ಇದ್ರಾಗೆ ಅಂತ ಜಪ್ಪದ ಕಣ್ಣಿಗೆ ಪಾಡ್ದು ಏನು ತಜಪ್ಪವೆ ಗೈಸ್ ಗೈಸ್ ಗೈಸ್. ಏದು ಅಂದ್ರೆ ಪಾಡ್ದೆಯಾನು ಅಂಡರಂಜಿ ಪೂಕ ಬಿಗರ್ ಅದನ್ನು哎呦我的妈！ ವಾವ್ ನಿಜವಾದ ಎಡ್ಡುಂಡು ಅಪ್ಪಪ್ಪ ಅದು ಉಂಡೆನಾ ಮೆತ್ತಲವಾ? ಬೇಸಿ ಅನ್ ನಿಜ ಬರೋದಿಲ್ಲ ಎಂದು ಮಸ್ತ್ ಎಡ್ಡುಂಡೆ ಕಣ್ಣಿಗೆ ಪಾರ್ದೆ ಬೊಕೊಂಜಿ ತಚ್ಕೊಂತೀರು ಇಂಚಿನಿ ಎಂದು ಹಾಕೊಂಡಿಗೆ ತೂಕ ಇವು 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 ಹಾರ್ಕೊಂಡು ತೂಕ ಇಂಚ ಪಾಡಿಯ ನೀರು ಪಾಡುವೆ ನೀರು ಪಾಡ್ದು ಪೋಪಜಿ ನಿಜ ಪೋಪಜಿ ನಿಜವಾದ ಪೋಪಜಿ ಒಂಚೂರು ಒಂದೆಲ್ಲ ಮಂತ ತುಕ ಓ ಮಸ್ತ್ ಎಡ್ಡುಂಡು ಗೇಸಂದು ನಿಜವಾದ ಎಡ್ಡುಂಡು ಎಂದೆಲ್ಲ ಪ್ರಮೋಷನ್ ಹತ್ತೊಂದು ದೇ ಕೈಟು ತುಲೆ ಪಾಡ್ದೈತೆ ಒಂದು ಕೈಟು ಒಂದು ನಿಜವಾದ ಪೋಪುಜುದೆ ಪೋಪುಜಿ ನಿಜ ಪೋಪುಜಿ ಫಸ್ಟ್ ಒಂಚೂರು ಪಾಡ್ನಾಗ ಅಂದಾಂಡು ಪೋಪುಜಿ ಮಸ್ತ್ ಎಡ್ಡುಂಡು ಮಸ್ತ್ ಎಡ್ಡುಂಡು ಇದು ಗೊತ್ತನೆ ಇದು ಪರ್ಪಲ್ಡ್ ಧ್ಯಾನ ಕದಬೈಲಿ ಅಲ್ಲ ಇದು ಶೋಕೊಂಡು ಎಂತದ್ದು ಮಾಡ್ಯಾನು ಮಸ್ತ್ ಎಡ್ಡುಂಡು ಪೋಪುಜಿ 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 ಖಂಡಿತ ಪೋಪುಜಿ ಈ ನೆಟೆಗೆ ಅಂತ ಪಾರ್ದಿನಿ ದುವೆ ನೆಟೆಗೆ ಇನ್ ಸೈಡ್ ಪಾರ್ದವು ಪಕ್ಕ ನೆಟೆಗ್ಲ ಪಾರ್ದೆ ನೆರ್ದು ಮ್ಯಾನ್ ಮೈ ಪಾರ್ದೆ ಒಂದು ಎಡ್ಡುಂಡು ಓಕೆ ಪ್ರಮೋಷನ್ ವೀಡಿಯೋ ಹತ್ತು ಈಗಲೇ ಕನಪರಿದ್ರೆ ಕನಪರಿ ಪರ್ಪಲ್ಡ್ ಉಂಡು ನಾನು ಒಂದು ಜೆತ್ತಿಗ ಜೆತ್ತಿಗ ಪರ್ಪಲ್ಡ್ ಒಂಜಿ ಬರ್ತೇನೆ ಅದೇ ಉಪ್ಪಣ್ಣೆ ಅದೇ ನಾನು ಇತ್ತೆ ಕ್ಯಾನ್ ಪತ್ತಂಬ ಇದನ್ನ ಐಟಮ್ಸ್ ಇತ್ತಲಿ ಓಕೆನಾ ಯಾನ್ ಸರಿ ತೋಜೊಂದಿಲ್ಲ ನಂದವಲ್ಲ ಹೆಂಗೆ ಗೊತ್ತಾ ಒಂದು ಕೈಸ್ ವಾಟ್ ಹ್ಯಾಪೆಂಡ್ ಯಾನಿತ್ತೆ ಅಮ್ಮದು ಪಪ್ಪನಕಾಯಿ ಕಂತೆ ಅಮ್ಮದು ಪಪ್ಪನಕಾಯಿ ಪೇರೆಕಾಯಿ ಇದು ಕಡೆ ಅಮ್ಮದು ಇಟ್ಟಿದ್ದು ಮತ್ತು ಒಂದೊಂಜಿ ಎರಡು ಗೋಟಿ ತಗೊಂಡು ಇಲ್ಲ ಹೋಗಿ ಮತ್ತೆ ಎಡ್ಡುಂಡ ಇದೆ ಪುಣ್ಯ ಆಯ್ತು.
ಎಡ್ಡುಂಡ ಎಡ್ಡೆಣ್ಣೆ ಆಗ ಇತ್ತ ಸೋಗ ಸೋಜ ಬೇಕಲ್ಲ ಸೋಜ ಬೇಕಂದ್ರೆ ಪ್ರಜ್ವಲ್ ಬೇಕಲ್ಲ ಅಥವಾ ಮನೆ ಬೆಟ್ಟಿ ಕೊಟ್ಟ ಬೋಡಿ ನನಗೆ ಜ್ಯೂಸ್ ಸ್ವಲ್ಪ ದಾದ ಕಂದಿನಿ ನಮ್ಮ ಪೇಸ್ಟ್ ಆಯ್ತಾ ಹ್ಞೂ ಕಾಣ್ತಾ ಜ್ಯೂಸ್ ಮಾಡ್ತಾರೆ ತುಪ್ಪ ತಗುರಿ ಸೆಳೈ ನಾಲ್ ತಾರೈ ಏತಾಯ್ತು ತುಪ್ಪ ಫ್ರಿಜ್ಜಿಗ ಪಿಜ್ಜ ಅವಲೇನು ಪಿಜ್ಜದಿಲ್ಲ ತೆತ್ತಿಗೆ ಅಂತ ತೆತ್ತಿ ಮಸ್ತ್ ಡೊಡು ಮೆತ್ತದುಂಡೆ ಬೇಕು ಪದ ಪದ ಹೇಳಿದ್ದು ಸ್ವೀಟ್ ಮಾಸ್ಕ್ ನೀನು ಬಂತಿದ್ದೆ ನಿಂದೆ ನಿಂದೆ ಅವೇ ಕಡೆ ಹಾಳಾತು ನಾನು ಅವೇ ಕಡೆ ಕಂದಿನ ಹಾಳಾತು ಕಾಯಿ ಹಾವು ಬಂದಿಲ್ಲ ಹಾಂ ಹೇಳ್ತಿದ ಮಂಚಿನ ಎಣ್ಣೆ ಮರ್ದು ಅಯ್ಯಪ್ಪ ಬಂದಿನಿ ಮಂತು ಇದ್ದೀನಿ ಅಪ್ಪಲ್ ಗೊತ್ತಾಗ್ತದೆ ಮುಂಚೆ ಒಂದೇನು ಒಂಜು ವಾರದ ಮಂತು ಇದ್ದೀನಿ ಒಂದು ಕಂಟೈನರ್ ಏನು ಕನ್ಪದ್ದೀನಿ ಒಂದು ವಾರದ ವೈಟ್ ರೈಸ್ದು ಎಡ್ಡ ಕಂಡಿದ ನಾನು 2 ದಿನ ತಲೊಂದು ಉಳ್ಳೇದು ಒಂಚೂರು ಹೆಂಗೆ ಬೇಗ ರಿಸಲ್ಟ್ ತೆಗೆದ ತಿನ್ನರ ಪುರ ಸರಿ ತಿನ್ಪ್ಯಾನ್ ಬಾಕಿ ತಿಂಪು ಮಧ್ಯಾಹ್ನ ಗಮ್ಮತ್ತು ಉಂಪೆ ಕಾಂಡ ತಿಂದ 10 ಗಂಟೆ ಚಾ ಮಾತಿತ್ತನ ಹೆಂಗೆ ಚಾ ಮಸ್ತ್ ಇಷ್ಟ ಅವು ಇತ್ತು ನಲ್ಲ ಬೆಚ್ಚ ಮತ್ತೆ ಪರ್ಪನಾರೆ ಬಾಕೈತೆ ಪುಂಡಿ ಇಲ್ಲತಿ ಚಾ ಉಂಡ ಇಲ್ಲ ಅಲ್ಲಿ ಒಂದು ಚಮಚ ಅಂಚ ತಿನ್ಪು ಮಾತ್ರ ಅಂದತ್ತ ತಿಂದ ಒಂದು ಕಾಂಡೆ ಪಾರ್ದ ಪೂರ ಸರಿ ಹಾಕು ಬೆಚ್ಚ ನೀರಿಗೆ 2 ಒಂಜರ ಚಮಚ ಪಾರ್ದು ಕಲತದ ಬರಡು ನೆಟ್ಟು ಪೂರ ಉಂಡು ನೆಟ್ಟು ಮೂಜೆ ಐಟಮ್ಸ್ ಪಾರ್ದು ಮಂದಿನಿ ಏರೆಗಳನ್ನ ಬೋರ್ಡ್ ಇತ್ತನ ఇంకా ಬೋರ್ಡ್ ಪಂಡದ ಒಂದು ಮೆಸೇಜ್ ಅಂತಲೇ ಏತು ಜನ ಮನ್ಪೇರು ತೂಕ ರೆಸಿಪಿ ಪಾಡ್ಲೆ ಪಂದ ಇಂಕೊಂಚು ಮೆಸೇಜ್ ಮನ್ಪಲೆ ಕಮೆಂಟ್ ಇಡು ಪಾಡಿದೆ ಯಾರವೇನು ತೂದು ಬೋರ್ಡ್ ಇತ್ತನ ಮತ್ತೆ ಜಾಸ್ತಿ ಬರ್ತನೆ ಮೆಸೇಜ್ ದಾದ ಪಂಡದ ದಾದೆ ಪಂಡದ ಎಣ್ಣಿಕ್ಲಿಕ್ಕೆ ತೋಜಪ್ಪವೆ ಪನ್ಪೆ ದಾದೆ ಮಸ್ತ್ ತೋರೆತ್ತಿನ ಸಪ್ಪರೆ ನೆಟ್ಟು ದಾಲಾರಿಕ್ಲಿಗೆ ಸೈಡ್ ಎಫೆಕ್ಟ್ ಇಜ್ಜಿ ತೋಲಿ ಇದು ಬೆಚ್ಚ ನೀರು ಪಾರ್ದು ಪರ್ರೆ ಯಾನೇ ಮಂತೀನಿ ಇಂಕೊಂಚೂರು ರಿಸಲ್ಟ್ ತಿಕ್ಕಿದ್ರೆ ತೋಜೊಂದು ದೊಡ್ಡ ದಿನ 2 ದಿನ ಇಟ್ಟು ಹಿಂಗೆ ಮಸ್ತ್ ಮತ್ತು ಬೆನೆಟ್ ಬಿಟ್ಟು ತಿಕ್ಕಿದ್ದು ಜೀವದು ನಾವು ತಿತ್ತಿದ್ದು ಬೊಕ್ಕ ಯಾನ್ ಕೂರೊಂದಿತ್ತೆ ಅಂಚೆ ಹಿಂಗೆ ವೀಡಿಯೋ ಮೇಲೆ ಬನ್ನಿಸಿ ಒಂಥರ ಬುರ್ಚಿ ಬೋಡು ಬುರ್ಚಿ ಸೈಯ ರೇಟಿ ಬಂದಿತ್ತು ಇದು ಪರ್ದ ಇವಾಗ ನಿಜವಾದ ಬಂದ್ಬೇನು ಮಸ್ತ್ ಎಫೆಕ್ಟ್ ಅದು ಭಾರಿ ಬೇಗ ರಿಸಲ್ಟ್ ತಿಕ್ಕೊಂದು ಬೋಡಿತ್ತು ನಾವು ಕಮೆಂಟ್ ಮಾಡ್ದೆ ಬಂಡೈತೆ ಏನು ಮನ್ಪುಡಿ ಒಂಜು ವಾರ ಮಂತದ್ದು ಇಂಚಿನ ಗ್ಲಾಸ್ ತಾನೆ ಇಟ್ಟು ದೀಲೆ ಮಾತ್ರವೇ ತೋಜುಂಡ ಫೋಟೋ ತಪ್ಪಲೆ ಫ್ರಿಜ್ ನೈಟ್ ಸ್ಕ್ರೀನ್ ಶಾಟ್ ತೆಗೆದು ಫ್ರಿಜ್ ದಿನದಾರ ಅಂಚ ಇತ್ತೆ ಪೂರ ತರಕಾರಿ ಕಿಕ್ಕರಿ ಕಾಲ ಪೋಯಿನಿ ತುಂಬ ಮಂದಿ ಬರ್ತೀನಿ ಮೆಂತ್ಯ ಸೊಪ್ಪುಲು ಉಂಟು ಬೇರೆ ಸೊಪ್ಪುಲು ಉಂಟು ಒಂಚಕ್ಕೆ 15 ರೂಪಾಯಿಗೆ ಕಾಯಿ ತೊಗಸಲೆ ಪಾರ್ದಿತ್ತೇನೆ ಕಚ್ಚಿ ಮಂದಿ ತಿಂಪಿಡಿ ಕೊಂಚ ಲತ್ತಂಡೆ ಮಂಚುಂಟು ಕೂಡ ಆಮೇಲೆ ಕಚ್ಚಿ ಉಪ್ಪಡೆ ಮೆಂತ್ಯ ಲಡ್ಡು ಸೋಪುಂಡು ಮಾತ್ರ ಕೈಪೆಂಡ ಟೇಸ್ಟ್ ಅಂತೂ ಸೂಪರ್ ಅಂಚ ಆಂಡ ದಾದಾಡ ಹಿಂಗೆ ಈ ಕಣ್ಣದ ಮತ್ತೆ ಮಸ್ತ್ ಎಡ್ಡೆ ಪತ್ತಿನಂದು ತೋಜುಂಡ
ದಾನೆಜ್ಜಿಗೆ ನಿಜವಾದ ಮೊಬೈಲ್ ತೋರಿಸ್ಬೇಕು ಒಚ್ಚೇರಿ ಯಾರು ಇನಿ ಯಾನ್ ಫ್ರೂಟ್ ಮತ್ತೆ ನೆಡ್ಡು ತೋಳಿ ಖಂಡಿತವಾದ ಎಡ್ಡೆಂಡು ಪೋಪುಜಿ ಎನ್ನ ಮೈ ಮಾತ್ರ ಪೋಪಿನಿ ನೆಟೆ ಪಾರ್ದೆ ಅಂದುಲ್ಲ ಪೋಪುಜಿ ಮಿತ್ ಇಂಚಲ ಪಾಡಲಿ ಕನ್ನಗ ಬೊಕ್ಕ ಯಾನು ಶಾರ್ಟ್ ಮಂತ್ ಒಂಜಿ ಪಾಡ್ತೂಲೆ ಯಾನು ಇಂಚ ಕಣ್ಣು ಪುರ ಪೊರ್ಲು ತೋಜನ ತುಕ ಇಂಚ ಪುರ ಮನ್ಪೆರತ್ತೆ ಇಂಕ ಕನ್ನಗ ಮೈ ಪಾಡ್ನು ಬಂಡ ಇಂಕ ಮಸ್ತ್ ಇಷ್ಟ ದಾದನ ಗೊತ್ತಿದೆ ಇಂಕ ಕನ್ನದ ಮೈ ಪಾಡೋಡೆ ಇಂಕ ಅಂಚ ಮಂಜಿ ಮೆಂತೆ ಸೊಪ್ಪು ಇಟ್ಟ ಉಪ್ಪುಕರಿ ಮನ್ಪು ಬಯ್ಯಾಗ ಉಪ್ಪುಕರಿ ಮನ್ಪ ಹಿಂದಿನ ಕುಡಿಚೀರು ಬೇಸೊಪ್ಪು ಇಂಕು ಕೊಡು ನೀನು ಯಾನು ದಾದ ಒಂದು ಗೊತ್ತೇನೆ ಬೇಸೊಪ್ಪು ನುಲ್ಲು ಇಂಚೆ ಲುಂಬುದು ದೊಮ್ಮುಡ್ಕೊಂದು ಪಾಡುವೆ ಬೊಕ್ಕ ಡಬ್ಬಿ ಚಿಂಚ ದೀಪ ಒಂದು ಇಂಕ ಮಸ್ತ್ ಟೈಮ್ ಪುರ ಬರ್ಕೊಂಡು ಇಂಕ ಓಕೆನಾ ಊರಪ್ಪ ದಾದ ಮತ್ತೆ ಕಂತೆ ಇಂಚೆ ಪುರ ಕಂತೆ ಊರ ನೆಟ್ಟೆ ಉಂಟು ತೂರೆ ಕ್ಯಾರೆಟ್ ಇಂದು ಊರಲ್ಲುಂಟು ನೋಟೆ ಬುದು ಬಾಕಿದೊಂದು ಪುರ ತಪ್ಪುನ ತಪ್ಪಲ್ಲ ಊರ ಬರುತ್ತೆ ತುಪ್ಪ ಮಾತ್ರ ಖಂಡಿತ ಚೆನ್ನಾಗಿ ತುಪ್ಪ ಸುರತ್ ಕಲ್ಬೋದು ಮತ್ತೆ ಗೂಗಲ್ ಪಿನ್ ಬರ್ಕೊಂಡು ಬಂಡೇರು ಈಕೆಯನ್ನು ನಂಬರ್ಲ ಕೊರಿಯೆ ಪೂದ ಕಡಕೆ ಎಂಡೆ ಬೈಜಿ ಬಂಡೇರು ಬೈಜಿಗೆ ಐದೆಂಟಲ್ಲ ಅಂಚೆನ ನಂಬರ್ ಕೊರಿ ಇಲ್ಲಿ ಶಿಫ್ಟ್ ಆತನತ್ತೆ ನಿಕ್ಕು ಕನಪರಕ್ಕೆ ನಿಕ್ಕು ನಂಬರ್ ಕೊರ್ಲಿ ಎಂಕುಲೇರಿಗೆ ಫೋನ್ ಮನ್ಪ ಬಂಡೆ ಅಂಚ ಪುದರ್ಲ ಕೊರಿಯನ್ನ ಅಂಚ ಫೋನ್ ನಂಬರ್ಲ ಕೊರಿ ಅಂಚ ಬತ್ತಿ ಕೊಡ್ಲಿ ಎಂಕು ಫೋನ್ ಬರ್ಕೊಂಡು ಯಾನೇ ಪೋದು ಗೂಗಲ್ ಪಿನ್ ಪೋದು ಯಾನೇ ಕನಪೆ ಎನ್ನ ವಸ್ತತೆ ಯಾನೇ ಬೋದು ಅಲ್ಪದ್ದೆ ಅಪ್ಪ ಕಂತ ಕೊಡ್ತಿದ್ದೇವೆ ಯಾನೇ ಬೋದು ಅಲ್ಲಿ ಕೈ ಇರ್ಬೇಕು ಮಸ್ತ್ ಇಷ್ಟ ಆಗ್ತದೆ ಇಸ್ಕೋಸ್ಕರ ಕನ್ನಡ ಪೋಪೆ ಗೈಸ್ ಈ ವಿಡಿಯೋನ ಮಾತ್ರ ಮಿಸ್ ಮನ್ಪೊಡ್ಚಿ ದಾದ ಅರ್ಥ ಅರ್ಥ ಜನ ಗೊತ್ತಿಜ್ಜಿ ಅದ ಎನ್ನ ಸಪೋರ್ಟ್ ಮಾಡ್ತೀನಿ ಎನ್ನ ಸಬ್ಸ್ಕ್ರೈಬ್ ಮಾಡಿ ನಾನು ಈತೆ ಬಂದ್ಬಿಟ್ಟು ನನ್ನಲಾತ ಸಪೋರ್ಟ್ ಮಾಡ್ತಂದು ಏನು ಗೊಜ್ಜಿ ಎಡ್ಡೆ ರೀತಿ ರುಜ್ಜಿ ಎನ್ನೊಟ್ಟಿಗೆ ಒಪ್ಪದೆ ನಾನು ಬಿಡ್ದು ಪೋಡ್ಚಿ ಎಲ್ಲ ಲೈವ್ ಆವಾಡು ವೀಡಿಯೋ ಆವಾಡು ಹಿಂಗೆ ಮಸ್ತ್ ಸಪೋರ್ಟ್ ಮಾಡ್ಬೇಕು ಗೈಸ್ ಅಂಚ ಪಂಡದ ಈ ವಿಡಿಯೋ ಇಡೆಗೆ ಎಂಡ್ ಮನ್ಪೆ ನನಗೆ ಇಂಚಿನ ವಿಡಿಯೋ ಬಂದು ಎಲ್ಲೆಗ್ಯಾನು ಎಲ್ಲದ ವಿಡಿಯೋ ಎಲ್ಲ ಮನ್ಪೆ ತುಕ ನಾನು ರವಾರಡೊಂದು ಮೂಜಿ ನಾನು ದಾತ ವಿಡಿಯೋ ಪಾಟ ಟೈಮ್ ಮನ್ಪೆ ಅಂಚ ಐತೆ ಈತ ಮಾತ ಪೂರ ಕ್ಲೋಸರಿ ಕಂತೆ ಚೂರು ತೂಲೆ ಬೊಕ್ಕ ನಿಕುಲು ಬೊಕ್ಕ ಪನ್ನ ಚೆಂಡ ನಿಕುಲು ಇಂಕು ತೋಷ ಪದ್ದ ಜಾರು ಪಂಡದ ಅವಿಕೆ ಆನಿತ ನಿಕಲು ತೋಷಬಾರ್ದು ನೋಡಿ ಪೂರ 19 ತು ಯಾರದ ಒಂದೊಂಜಿ ನೆನ್ನೆ ಬೋಡಿ ಇಂಕಲೆ ಇಲ್ಲಾಡು ಇಜ್ಜಿ ನಾಪುಜಿ ಇಂಕಲೆ ಇಲ್ಲಾಡು ಪೂರ ಪೂರ ತಿನ್ನರೆ ಬೊಬ್ಬರಿ ಬೇಡಿ ಪಪ್ಪ ಅಮ್ಮದು ಈ ಬಪ್ಪಂಗ ಇಬ್ಬರು ಅಮ್ಮದು ಪೂರ ಐಟಮ್ಸ್ ಪೂರ 19 ಅಂಗಡಿದು ಸುರತ್ ಕಲ್ಬೋದಿತ್ತದೆ ಅಲ್ಪರ್ದು ಕಂತೆ ಬೇಲೆ ಪೂರ ಆತನು ಮಾತ್ರ ನಡಿಗೆದು ಕೋಡೆ ಪೂರ ದಿಕ್ಕದಿತ್ತಿ ನಾವು ಇನ್ನು ಹೆಚ್ಚು ಕಾಡೆ ಅಮ್ಮ ದಿಕ್ಕದನು ಅಂತೆ ಅದೇ ಒಂದು ಪೂರ ಕ್ಲೀನ್ ಮಂತು ದೀಪನೇ ಅಂತ ಹಿಂಗೆ ಸಟ್ಟ ಹೊಡೋಗುತ್ತದೆ ಬೊಕ್ಕ ಯಾನೊಂಜಿ ಐಟಮ್ ಮನ್ಪೆ ಪಂಡೈತೆ ಯಾನ ಕೊಂಚ ವಸ್ತು ಪಾಡ್ಬೆ ಅಂದು ನಾನು ದಾದಪ್ಪ ಅಂತ ತಜಪೋಜಿ ನಿಕಲೆಗೆ ಅಂಡ್ ಒಂದೊಂಜಿ ಕಂದೆ ಯಾನ ಪೋದು ದಾದಪ್ಪ ಅಂತ ತಜಪೋಜಾನ ಓಕೆ ಅವೇನು ಪೂರ ಪಾಡ್ದೇನು ಮನ್ಪುನು ಅಂಚ ಓಕೆ ಈ ವಿಡಿಯೋ ನಿಕ್ಕೆ ತೆಗೆದು ಕಂಡ ಇಷ್ಟ ಅಂಡ ಇಂಕೊಂಚಿ ಇಷ್ಟ ಅಂಡ ಲೈಕ್ ಶೇರ್ ಕಮೆಂಟ್ ಅಂಚೆನೆ ಸಪೋರ್ಟ್ ಮಾಡ್ಕೊಂಡು ನನ್ನ ಮಾತ್ರ ಮದರ್ಪಡ್ತಿ ಅವನು ಚಿಂಚಿ ಬರ್ಪುನ್ ಮಾರ ಅಂತ ಕುಟ್ಟು ಅಂತಂದು ಇಂಚಿನ ಅವಸ್ಥೆನ ಐಕೆ ಸೈಲೆಂಟ್ ಮಂತಿಲ್ಲ ಓಕೆ ನನ್ನ ಬರಡದ ಅಂದೆ ಈ ಕುಟ್ಟು ಬಂದ ಮೆಸೇಜ್ ಅವು ಕಂಪಿಂದ ಮತ್ತೆ ಬರ್ಬೇಕು ಇದು ಪೂರೆ ತೊಟ್ಟೆ ಬಾಡ್ ರಾಸಿ ಮಾಡಿ ತಕ್ಕುಜಿ ಗೋಡಿ ಒತ್ತಿ ಗೋಟಿ ಹೋಗ್ತೋಜನತೆ ಪೂರ ಐಟಮ್ ಮಾಡು ಕಾರು ಬರೋ ಕಾರಿಗೆ ಹೆಂಗೆ ಪಾರ್ದ ಯಾರು ಕಾರು ಬರಿಕಂತ ಉಂತಾಯ ಅವನ್ ದೊಂಬು ಬತ್ತಿನ ಮಂದಿರ ಒಂಜಿ ಪಾರ್ದುಂಡದೆ ಯಾನು ಅಂತ ಅದೇದು ದೊಂಬು ಕಾರುಗಳ ಬುರುಜು ಕುಂಟುಲ ನುಂಗುಡು ಚಪ್ಪೋದು ಮಾತ ಬತ್ತಾಣ ಒಂಜಿ ಮುಟ್ಟಿಜ್ಜ ಅಂದೆ ಒಂಜಿ ಪಾದಯಾತ್ರೆ ಪೋಯ
ಮುಟ್ಟಿಚ್ಚಂದೇಳಿ ಸುರತ್ ಕಲ್ ತಿರುಗಿದ ಕಾರ್ ಬೋನಾಗ ಪಿರೋಡ್ ಬಾಕಿಲ್ ದೆಪ್ಪರ ಪೋಯಿನಿ ಅಲ್ಪ ಗೀಟದ ಬಾಕಿಲ್ ದೇತದ್ದು ಕುಲ್ಲರ ಬನ್ನ ಸೀದಾ ಕಾರ್ಡೆ ಬತ್ತು ಕುಲ್ದಿದೆ ಅಲ್ಪ ಸುರತ್ ಕಲ್ ನಡಪುನಾಗ ಬನ್ಪುಡು ಅಮ್ಮ ಓ ಯಾರು ಮುಟ್ಟೆ ಪಾಡ್ದು ಕಾಲಿ ಕಾಡ ಬಲ ಮಲ್ಲೆಜ್ಜಿ ಒಂಜಿ ಪಾದಯಾತ್ರೆ ಆಡ್ನಿಗೆಲ್ಲ ಲೈವ್ಗೆ ಒಂಜಿ ಯೂಟ್ಯೂಬ್ ಹಾಂ ಸಂಕ್ರಾಂತಿ ಆದ ಅಮ್ಮನ ಒಂಜಿ ಸೇವೆ ಇತ್ತು ನೀನು ಪಾದಯಾತ್ರೆ ಮುಟ್ಟು ಪಾಡ್ದಿಜ್ಜಿ ಅಂಚ ಪೋಯಿನಿ ಎಂಕುಲ್ ನಡತೊಂದು ಅಲ್ಪ ಕಾರಿಕಾರ ಉಂತಾಯಿನಿ ಹೆಂಗೆ ಕಾಡೆ ಮುಟ್ಟ ಕೊನೆ ಮೂಲೆ ದಿಯರ ಹಾಪುಜಿನ ಕೊಡುಗೆ ಹಾಪು ಅಂಚ ಇಂಚ ಲೋಕಲ್ ಮತ್ತು ಕೊನಪೆ ನಾನೊಂಜಿ ಲಾಂಗ್ ಡ್ರೈವ್ ಒಂಚಿ ಪಯರಂಡು ತೂಕ ಎಂಗೆ ಪೋಡು ಕೊನಪೆ ಪೋಡಿಗೆ ಪ್ರದಾಲಿಜ್ಜಿ ಅಲ್ಲಿ ಎನ್ನೊಟ್ಟಿಗೆ ಜನ ಎತ್ತಿನ ಎಡ್ಡೆ ಹಾಪುಂಡು ಓಡೆಗ್ಲ ತಿರ್ಗಾವೆ ಕೈಕಂಬ ಸುರತ್ಕಲ್ ಕೃಷ್ಣಾಪುರ ಇಂಚ ಮತ್ತು ಪೋಪೆತ್ತೆ ಮುಟ್ಟ ನಾನು ತೂಡು ಅವಳೊಂಜಿ ಓರಿ ತುಲೆ ಅಲ್ಪ ಬಾಲೆ ಗೊಬ್ಬು ಒಂದುಲ್ಲಿ ಇಲ್ಲ ಆಯ್ ಬರ್ಪಿ ಇಂಚಿ ಎನ್ನ ಮೆಗ್ದಿನ ಬಾಲೆ ಬತ್ತಿತ್ತೈತಿ ಅಲ್ಪ ಗೊಬ್ಬರ ಬರ್ಪಿ ಆಯ್ ಮರೊಂದಿತ್ತಿದ್ದೆ ಬರ್ಪುಜಿ ಪಾಪ ಓಕೆ ನನ್ನ ಈ ವಿಡಿಯೋ ಇಡೀ ಎಂಡ್ ಮನ್ಪೆ ಪಂಡದು ಯಾಕಾರ್ದು ಪೊಗ್ಗೇರಿದಿಂದ ಸ್ಟಾರ್ಟ್ ಮಂತಂದಿಲ್ಲ ಎಂಡ್ ಮನ್ಪೆ ಓಕೆ ಬಾಯ್ ಪಂಡದು ಅಂಡ್ ಐತೆ ಲಾಸ್ಟ್ ಫೈನಲಿ ಎಂಡ್ ಮಂತಂದಿಲ್ಲ ನನ್ನ ಪನ್ನಚ್ಚಿ ಗಡಿ ಓಕೆ ಒಪ್ಪಡು ಅದೇ ಗೋ ಬೊರ್ಚು ಮಿತ್ತು ನೆಟ್ಟಿದ್ದಿಲ್ಲ ದೇವಳಿ ದಾರ ಆಪುಜದು ನಾಂಡ ಅವು ಎಡ್ಡೆಜು ತೊಟ್ಟದೆ ದಕ್ಕೆರ ಓಕೆ ಗೈಸ್ ಬಾಯ್ ನಾನು ಈ ವಿಡಿಯೋ ಇಡೀ ಎಂಡ್ ಮಂತಂದಿಲ್ಲ ನೆಕ್ಸ್ಟ್ ವಿಡಿಯೋಗೆ ಅನ್ನಿಸ್ಲಿಕ್ಕೆ ತಿಕ್ವೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಕೊಂಡು ಲೈಟ್ ಬರ್ತದೆ ಮುಂದೆ ಇದ್ರದ್ದು ಲೈಟ್ ನೆಕ್ಕ ಹಾಕೊಂಡು ಅಂಚ ಓಕೆ ಬಾಯ್ ಗೈಸ್ ನನ್ನ ವಿಡಿಯೋ ಇಡೀ ಎಂಡ್ ಮಂತಂದಿಲ್ಲ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್